ಹಾಯ್ ಮಾತೆರೆಗ್ಲ ಜೈ ಶ್ರೀರಾಮ್. ಒಂದು ಎಂಕ್ಲ ಊರ್ದ ಪಂಡ ಸಾಣೂರ್ದ ಗರಡಿದ dompadabali ಇತ್ತ ವಿಡಿಯೋ ಒಂದು ಮಸ್ತ್ ಲಾಂಗ್ ಉಂಡು ಮೂಜಿ ಪಾರ್ಟ್ಡ್ ಪಾಡೊಂದುಲ್ಲ ಪ್ರತಿ ಎಂಚೆಲ್ಲ ವಾಚ್ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಾಚ್ ಮಲ್ತೊಂದುಲ್ಲರ ಎನ್ನ ವಿಡಿಯೋನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಸಪೋರ್ಟ್ ಮಲ್ಪಲೆ. ಓಕೆ, ಧರ್ಮದೈವ ಕೊಡಮಂತಾಯ ಭಂಡಾರನ್ ಪೂರ ತಯಾರು ಮಲ್ತೊಂದುಲ್ಲೆರ್. ಮೇರೆನ್ನ ಮಾಮ ಪಂಡ ಹಸ್ಬೆಂಡ್ನ ಪಪ್ಪನ ಮೆಗ್ಗೆ ದುಂಬು ಎನ್ನ ಹಸ್ಬೆಂಡ್ನ ಪಪ್ಪ ಪೂರ ಒಂದೇನು ಬೆರ್ಮೇರ್ನ ಮೂರ್ತಿನ್ ಪೂರ ಪೂರ ಪಾಡ್ದು ತಯಾರು ಮಲ್ತೊಂತೇರು ಭಂಡಾರ ಕೊನೋರೆಗ್. ಇತ್ತೆ ಅರೆಡ್ದು ಬೊಕ್ಕ ಅರ್ನ ಮೆಗ್ಗೆ ಮಲ್ತೊಂದುಲ್ಲೆರ್. ಈ ಮೂಜಿ ಸುರಿಯಾಡ್ ಕೋಟೆ ಬೈದೆರ್ನ ಸುರಿಯ ಹಾರ್ದರ್ಪ್ ಬರ್ಕೆಡಿಪ್ಪುನು. ಅಂಚೆನೆ ಚೆನ್ನಯ್ಯ ಬೈದೆರ್ನ ಸುರಿಯ ಕಂಡಿಗ ಬರ್ಕೆಡಿಪ್ಪುನು. ಕುಜುಮ ಕಾಂಜವೇರ್ನ ಸುರಿಯ ಪಿಂಗಾರ್ ಬೆಟ್ಟು ಬರ್ಕೆಡಿಪ್ಪುನು.
ಗಾಡಿಗೆ ಅಂದಾರ ಹಾಂ నాగబ్రహ్మలింగేంద్ర ఆధార